Tulunadu ಸಂಘದ ಪದಾಧಿಕಾರಿಗಳ ಕಾರ್ಯಕರ್ತರ ತುಳು ಲಿಪಿನ ಆಸಕ್ತಿ ಕಲ್ಪೊಂದು ಆಸಕ್ತಿ ಕೂಡ ಮಾತ ವಿದ್ಯಾರ್ಥಿ ಯಾರು ಕೆ ಟಿ ಪೆಂಜಾಲ ಪಾತ್ರ ಚೇಂಬರ್ ಪಾತ್ರ ಸರ್ ಯಾರು ತುಳು ಪಾತ್ರ ಬಂದು ಜೋಕ್ಲಿಗೆ ಭಾರಿ ಪ್ರೋತ್ಸಾಹ ಮಾಡ್ತಾರೆ. ಯಾರು ಅಕೌಂಟ್ಸ್ ಪಾಠ ಮಲ್ಪುನ ಅಕೌಂಟ್ಸ್ ಪಾಠ ತುಳು ಬರ್ಕೊಂಡು ನಾನು ಉದ್ದೇಶ ಕೊಡ್ಬೇಕು ತುಳು ಹಾಕದು. ಬುದ್ಧಿಪೂರ್ವಕ ಪಾತ್ರ ಹೇಗೆ ನಮ್ಮ ನಮ್ಮ ತುಳುಕು ತುಳು ಗೊತ್ತಾನೆ ಬಗೆಯಲ್ಲಿ ತೋಡು ಪ್ರಪಂಚ ಸುರುಕು ನಂಗೆ ನಮ್ಮ ಭಾಷೆದ ಬಗ್ಗೆ ಅಭಿಮಾನ ಪಡೆ ನಂಗೆ ಅವನು ಓನು ಬಳಕೆ ಮಾಡ್ಕೊಳ್ಳ ಏನೆಲ್ಲ ಪರ್ಮಿಷನ್ ಗೊತ್ತೇ ಆಯ್ತು ಆ ಹಾಕಲ್ಲ. ಯಾವ ವಿದ್ಯಾರ್ಥಿ ಅನುಕೂಲ ಸಮಯ ಯಾವ ಒಂದು lecture commerce lecture income tax ಪಾಠ ತುಳುಟು ಬಂದು ಕೊಡ್ತಾರೆ ಅಂತ ಕಂಪನಿಗೆ. ಯಾರು ಮೂಲಿಗೆ ವಿದ್ಯಾರ್ಥಿ ಯಾರು ಎಂತ ಎಂದ ವೃತ್ತಿ ಜೀವನದ ಸೇರಿಕೊಕ್ಕ ಆ ಭಾಷೆ ಅಡಿಗೆ ಕನಸು ಅದತ್ತೆ ಅಪ್ಪನ ಎಂತಿದ್ದಕ್ಕೆ ನಮಗೆ ಮಾಹಿತಿ ದಾದ ಬಂದಾಗ ವಾ ಕ್ಲಾಸ್ ಜೋಕು ತಪ್ಪಾಗಿರೋದಲ್ಲ, ಆರನೇ ಕ್ಲಾಸ್ ಒಂದು ತಪ್ಪಾಗಿದೆ. ಆ ಇನ್ಕಮ್ ಟ್ಯಾಕ್ಸ್ ಪಾಠ ತುಳುಟು ಬಂದು ಬರ್ತೀರಿಗೆ ಅದೇ ಅಂತ ಹೇಳಿದ್ದಾರೆ. ಅದು ಅದು ಬಾರಿ ಉದರ್ಬೋದು ಮಾಡ್ತಾರೆ ಅದು ತೆಜ್ಜೆ ಎಂತ ಏನಿರ್ತೇನೆ ಎಂಕ್ ಒನ ಆರನೇ ಕ್ಲಾಸ್ ನೋಡು ನನ್ನ ಎಂಚ ಬಂದು ಬರ್ತಾರೆ. ಎಲ್ಲ ಉದ್ದೇಶ ಇದೆ ನಮ್ಮ ಪಾತ್ರೆ ಕರ್ತಂದಂಡ ಬುಕ್ಕ ಇರುವಾಗ ಸಮ ಮಲ್ಕೊಳ್ಳಿ ಬಗ್ಗೆ ಸಮ ಮಲ್ಕೊಳ್ಳಿ ಯಾರು ದೂರ ಸಮಾಜ ಮಕ್ಕಳೇ ಪಾತ್ರೆ ತಗೊಂಡಂಡ ಈ ಜೀವವನ್ನು ಪಾತ್ರ ಇದೆ ನಮ್ಮ ಪಾತ್ರೆ ಸ್ವಲ್ಪ ಕಲ್ಪು ಬುಕ್ಕ ಚುಕ್ ಸರಿ ಮಾಡ್ಕೊಂಡು ನಮಗೆ ಸಮ ಮತ್ತೊಂದು ಏಟೋ ಜೋಕಿಗೆ ಸಾಲ ಪಂಡೆ ಪಾತ್ರೆ N S S officer ಗೊತ್ತಿಲ್ಲ ಅವರು ಕೂಡ ಕಡ್ಡಾಯ ಹೊರಟು ಉಂಟೆ ಎರಡು ಮಾತೆಲ್ಲ ಬಂದಂಡ ಆಮೇಲೆ ಎರಡು ಅಕ್ಷರ ಮಾತಾಡ ಎರಡು ಅಕ್ಷರ ಮಾತಾಡ ಅಂಜಂಡ ನಮ್ಮ ಮಗುವ ಸರಿ ನಮ್ಮ ಮಾತೃಭಾಷೆನಕ್ಕೆ ಸರಿ ಅರ್ಥ ಆಗ್ಲಿಕ್ಕ ಒಕ್ಕ ವಾ ಭಾಷೆಲ ಅರ್ಥ ಆಪುಜಿ ಖಂಡಿತ ಅಂಜಂಡ ನಮ್ಮ ಮಾತೃಭಾಷೆ ಸಂವಿಧಾನದ ಪರೀಕ್ಷೆ ಸೇರಿಸುವುದು ನಮ್ಮನೆ ಬಂದಿನಿ ನಮ್ಮನೆ ಒಂದು ಗುಟ್ಟು ಗುಟ್ಟು ಬಾಧ್ಯತೆ ಮಾತ್ರ ಇಲ್ಲ ಬಾಧ್ಯತೆ ಮಾತ್ರ ಬಾಧ್ಯತೆ ಶಾಲಾ ಕಾಲೇಜು ಬರ್ತೀನಿ ಟೀಚರ್ ಮ್ಯಾಗ್ಲೈಟ್ ಬರ್ತೀನಿ ಪಾಠದ ವಿಷಯ ಬರ್ತೀನಿ ನಮ್ಮ ಮಾತಾಡ ನಂಗೆ ಆಪುಲಿ ನಂಗೆ ಧೈರ್ಯ ಬಂದು ನಂಗೆ ಮಾತಾಡ ಆಗಲಿ ನಂಗೆ ಶಬ್ದ ಕೂಲಿ ಅಂಚ ಅವರಲ್ಲಿ ಯಾವ ಸಾರ್ವಜನಿಕ ವೇದಿಕೆ ಇದು ಒಂಚೂರು ಬೆಳಕೆ ಪಡೆಯೋ ಬೇರೆ ಕ್ಯಾಂಡಲ್ ಆ ಬೆರಕೆ ನಮ್ಮ ತುಳು ವಸ್ತು ಮಾತಾಡಿದ್ರೆ ಕಲ್ತಿನ ಮಾತ್ರ ಒಂದೇ ವಿಷಯದ ಬಗ್ಗೆ ನಾಲ್ಕು ಸಲ ಮಾತಾಡಿದಾಗ ಒಕ್ಕ ಈಗ ಬೆರಕೆ ಯಾರು ಪೂರ್ವ ಸಮಯ ಹೋಗ್ತಾರೆ ಯಾಮಿನ ಕಣ್ಣ ನೀರು ಮಾತ್ರ ಮಾತಾಡ್ತಾರೆ ಸಾರ್ವಜನಿಕವಾದ ಮಾತಾಡೋದು ಒಪ್ಪಂಗಿ ಇತ್ತೆ ಒಂದು ಪ್ರಜಾಸಾದ ಮಾತಾಡಿ ಮಾಡಿದ್ದಾರೆ ಸ್ವಲ್ಪ ಲೋಕಲು ಎಂ ಸಿ ಬಂದು ಸ್ವಾಗತ ಅಂಚಂಡ ನಮ್ಮ ಒಂತ ಮನಸ್ಸು ಅಂತಡ ಒಂತ ತಯಾರಿ ಅಂತಂದ ನಮ್ಮ ಕೆಲವರ ನಮ್ಮ ಆಸುಪಾಸು ತಿಂಗಿ ಬೋರ್ಡು ಕೊಡ್ತೇನೆ ಅಂದ್ಕೊಂಡ ಆಶ್ಚರ್ಯ ಪಡ್ಬೇಕು. ನಾಲ್ಕು ಜನಕ್ಕೆ ಗುಂಪು ಮಾತಾಡಿದ್ರೆ ಖಂಡಿತ ನಮ್ಮ ನೆಕ್ಸ್ಟ್ ಪ್ರೋಗ್ರಾಮಿಗೆ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಸಂಘದ ವೇದಿಕೆ ಬೇರೆ ಬೇರೆ ವೇದಿಕೆಗೆ ಅವರು ಟೀಚರ್ ಇದ್ದಾರೆ ಆ ಮೂಲೆ ನಮ್ಮ ಚಂದ್ರಶೇಖರ್ ಸರ್ನ ಕೈತಲ್ಲಿ ಕೂತಿದ್ದಾರೆ. ಆ ಟೀಚರ್ ನಮ್ಮ ಶಾಲೆಯ ವಿದ್ಯಾರ್ಥಿ ವಿದ್ಯಾರ್ಥಿನಿ. ಹೌದು ಹೌದು ನಮ್ಮ ತುಳು ಒಂದು ಎಲ್ಲಿ ಸೇವೆ ಮಲ್ಕೊಡು ಅಂಡ ಇಂಚ ಅವಕಾಶ ತಿಕ್ಕೊಂಡು ಏನಾಗುತ್ತೆ ಇನಿ ಕಲ್ತಿನಾಗ್ಲು ಎಂಗಲ ಫಸ್ಟ್ ಮ್ಯಾಟಿಗೆ ತುಳು ಕಲ್ತಿನಾಗ್ಲು ನಾನು 4 ವರ್ಷ ಆದಾಗ ಮೂಲ ಇಂಚನೆ ಕೋರ್ಸ್ ಮಲ್ಪರೆ ಟೀಚರ್ ಆದವರೆಲ್ಲ ಯಾರು ಗೊತ್ತುಂಟಿ. ಆ ತುಳು ಒಂಜಿ ಪದ್ಯ ಮಂಡಲ ಏಟ ಪೊರ್ಲು ಅವು ತುಳು ನಮ್ಮ ಜಾಗಿನೇ ಕೂಡ ఒక ವಿಶೇಷ ನಮ್ಮ ನದಿಗಳು ನಮ್ಮ ತುಳು ಅಪ್ಪನ ಆ ಒಂಜಿ ಗಣಪತಿ ಅಂಡಲ ಅವುಲ ಎಟ್ಟ ತಿರುಗಿನಾವೇ ತಯಾರ ಪದ್ಯ ಬಾಯಿ ಬಾಯಿ ಪುದರ್ ಹೋಯಿನ ಬಂತು. ಇತ್ತ ಮುಖ್ಯವಾಗಿ ಪೋಲ ಸಭೆಗೆ ಪಾತ್ರ ಕಡೆ ಅಂಡ ಯಾನ್ ಆಕಂಡ ಮಾತ್ರ ಒಂಜಿ ಕ್ಷಮೆ ಕೇಳ್ದೆ. ಎಂಕ್ ಒಂಜಿ ನಮ್ಮ ಕಾಲೇಜ್ ವಿಷಯ ಇದೆ ಒಂಜಿ ಚೂರು ಬೇತಾಕಂಡ ಒಂದು ಮೀಟಿಂಗ್ 3:30 ಗಂಟೆ ಬರೋಡು ಬಂತೇವೆ ಅಂಚಾಗಿ ಹೋಗುಡು ಅಂಚ ಯಾನ ನಿಕ್ಕಲು ಮಾತ್ರ ಬಲ್ಪುಲೆ ಯಾನ ಒಂಚೂರು ಕೊಟ್ಟು ಹೋಗ ಬಂಡಕ ಆಕಲು ಮಾತ್ರ ಸೇರಿದ ಬಂಡೇರೆ ಇಚ್ಚಿ ಗುಡ್ಕಾರ್ಲ ಅತಿ ಗಂಟೆ ಮಾತಿರ್ತೇ ಹೋಗುಡು ಖಂಡಿತ ಗೊತ್ತುಂಟು. ನಮ್ಮ ಎಂಕಲ್ನ ಕಾಲೇಜಿಗೆ ನಮ್ಮ ಕತ್ತಲ್ ಸರ್ ಅದು ಸರಿ ಹೋಗ್ತೇವೆ. ಈತ ನಮ್ಮ ಕೆ ಕೆ ಬೇಜಾರ್ ಸರ್ನ ಭಾಷಣಕ್ಕೆ ಇಂಡಿ ಹೋಗ್ತ ಎಂಕಲ್ನ ತುಳು ಅವೊಂಜಿ ಬೆರಕೆ ತುಳು ಖಂಡಿತ ಗೊತ್ತಾಗುತ್ತೆ. ಆಂಡಲ ದಯವಿಟ್ಟು ಬರ್ಬೇಕು ಯಾರು ಅಂತೀನಿ ನಮ್ಮ ಈ ಜೋಕರು ಇನ್ನ ಸಮಯಕ್ಕೆ ತುಳು ಲಿಪಿ ಕಲ್ತದಾದ್ರೆ ಎಲ್ಲ ಸರ್ಟಿಫಿಕೇಟ್ ಬರುವ ಪ್ರೋಗ್ರಾಮ್ ಮಾಡ್ಕೊಡಕ ಅಪ್ಪನಾಗ ಮೂಲ ಬರದ ಆತ ಕೊರ್ಲು ತುಳು ಮಾತಾಡು ಕೊರ್ಲು ತುಳು ಮಾತಾಡು ಅಂಚ ಆಂಡ ಎಂಕ ರೆಡಿ ಹಾ ಎಂಕಲು ತುಳು ಜವಣೆಯರಿಂದ ರೆಡಿ ಮಂತೊಂದು ಇಲ್ಲಿದ್ದ ಒಂಜಿ ಬಾಲೆ ಭಾಷೆನ ಅಭಿವೃದ್ಧಿ ಮಾಡುವುದಾಂಡ ಸಹಜವಾದ ದುಃಖ ಅವು ಸುರುಕು ಕಲ್ಪು ಲಿಪಿ ಆಗ್ತದೆ. ಸುರುಕು ಭಾಷೆ ಭಾಷೆ ಏಕೆ ಕೊಡಲಾಂಡ ಐದು ಮುಖ ಆ ಬಾಲೆಗೆ ಆ ಲಿಪಿ ಕೊಡುವುದು ಅರ್ಥ. ಇತ್ತ ನಿಕ್ಕಲು ಆ ಒಂಜಿ ಬಾಲ್ಯಾವಸ್ಥೆ ಭಾಷೆ ಕಲ್ಪನ ವಿಷಯದಲ್ಲಿ ಬಾಲ್ಯಾವಸ್ಥೆ ಮಾತ್ರ ನಿಕ್ಕಲ್ಲ ನಿಕ್ಕಲ ಕೊಡಲು ಲಿಪಿని ಕೊಡಲು ಕಲ್ಪಲೆ ಖಂಡಿತ ಅಂತ ಎಂಕ ಲಿಪಿ ಗೊತ್ತುಜ್ಜಿ. ಗುರುಗಳನ್ನ ನೀರಿನ ಸಾಧನೆ ಮಾಡುವುದು ಮೂಲವಂಜಿ ಎಂಕಲ ಭಾಷೆಗೆ ಗೊತ್ತಂತಿರಲಿ ఎక్కువ ಕಲ್ತ ಅಂಚೆ ಮಕ್ಕಳನ್ನ ಭಾಷೆಗೂ ಖುಷಿ ಬುಕ್ಕ ಎಂಕುಲು ಅವೇ ಆ ಸಿಲೆಬಸ್ ಆ ಮಾರ್ಕ್ ಆ ಏನಿನ ಯೂನಿವರ್ಸಿಟಿ ದಾದ ಉಂಟು ಅದೇನೇ ಮಾತ್ರ ಐತ ಒಟ್ಟು ಒಂಜಾತು ಬೇಟ ಬೇಟ ಹೊಸತ್ತನ್ನೇ ಕಲ್ಪ ಒಂದಲ್ಲ ಎಂಕಲ್ ಹೆಮ್ಮೆ ಅಂಚೆ ಒಂದು ಮಲ್ಪಲೆ ಎಂಕಲ್ ಖಂಡಿತವಾಗಿ ಮಾಡ್ತಾರೆ. ಮುಲ್ಪ ಒಂಜಿ ತುಳು ಭಾಷೆನೇ ಒಂಜಿ ಒಂಜಿ ಅಕಾಡೆಮಿಕ್ ಸಬ್ಜೆಕ್ಟ್ ಆದ ಪ್ರಾರಂಭ ಮಲ್ಪಡುದು ಇತ್ತು ನಾಡ ಒಂಜಾತು ಗವರ್ಮೆಂಟ್ ಕಾಲೇಜ್ ಎಂಕಲ್ ಇತ್ತಿ ಇತ್ತು ಎಲ್ಲ ವಾಪು ಎಂಕಲ್ ಅಂಚಾದ ಕೂಡ ನಮ್ಮ ಪ್ರೀತಿನ ಆ ರೀತಿ ಒಂಜಿ ತುಳು ತಮ್ಮ ಅಭಿಮಾನ ತೋಪವರ ಆಯ್ಕೆಯಿಂದ ಆಗಲ್ಲ. ಖಂಡಿತ ಈ ವರ್ಷ ಒಂಜಿ ಒಂಜಿ add on course ಬಂದದ್ದು నేను ಸುರು ಮಲ್ಪೋಡು ಬಂದದ್ದು ಹಟ್ಟೊಟ್ಟು ಸುರು ಮಾಡ್ತೇನೆ ಖಂಡಿತ ಜೋಗ್ಲೆ నేను ಒಂಜಿ ಕೋಡಿ ಅಕ್ಕ ಆ ಮಾತ್ರ ನಾನು 3 ವರ್ಷಡು ಮಾತ್ರ 3 2 3 ರಾಜ್ಯ ಆಗಬೇಕ ಡಿಮಾಂಡ್ ಜಾಸ್ತಿ ಆವು ಅಂಚೆ ಒಂಜಿ ನೀವು ಒಂಜಿ ಎಟ್ಟೆ ಒಂಜಿ ಸನ್ನಿವೇಶ ನಿರ್ಮಾಣ ಮಲ್ಪಬೇಕು. ಖಂಡಿತ ಒಕ್ಕೋರ ಈ ಒಂಜಿ ಅವಕಾಶ ಬಂದು ಕೊರ್ನ ಜೈ ತುಳುನಾಡು ಸಂಸ್ಥೆಗಳ ಅಂಚನೆ ಎಂಕಲಂಜಿ ಕೋರಿಕೆಯನ್ನು ಮನ್ನಿಸಾದ ಬೈದಿನ ಕೆ ಕೆ ಬೇಜಾರ್ ಸರ್ಗಳ ಕಾಲೇಜಿನ ಪರವಾದ ಎಂಕಲ್ನ ತುಳು ಚಾವಡಿ ಮಕ್ಕಳ ಲಲಿತ ಸಂಘದ ಪರವಾದ ಪ್ರೀತಿನ ಸುಲ್ಮೇನ ಸರ್ದಾದ ಮಾತಾಡಲ ಕಲೆಗೇನೆ ಚೂರು ಮೀಟಿಂಗ್ ಲೇದೆ ಅಂಚ ದುಂಬು ಎಂಕ ಟೀಚರ್ ಮಕ್ಕಳು ಜೋಕ್ಲೇನ ಈ ಪೊರ್ಲು ಬರೀತಿರು ಸ್ವಂತ ದಾಖಲೆಗೆ ಇಂಟ್ರೆಸ್ಟ್ ಆಕಲ್ನ ಇಂಟ್ರೆಸ್ಟ್ ಮೂಲಕವಾದ ಎಂಕು ದೇಗೋಸ್ಕರ ಸೇರಿದ್ಯಪ್ಪ ಅಂದ್ ಫೈನಲ್ ಇಯರ್ ದಾಖಲೆ ಈ ಸರಿ ಸೇರಿದ್ದೆ ಅಂತ ನನ್ನ ಹಾಕ್ಲೆ ಅವಕಾಶ ಇಟ್ಟಿ ಅಂಡ ಸೇರಿದ್ದೆ ಕೆಲವರು ಎಂಕು ದೇಗಪ್ಪ ನನ್ನ ಸೇರಿದ್ಯಾ ಮಂಡದ ಫಸ್ಟ್ ಆತ ಅಪವಾಡ ಅದು ಮಾತ್ರ ಹುಡುಗರು ಏನು ಹೋಗಲೆ ಈ ಜೋಕು ನಿಖಿಲ್ನ ಮೂಲಕವಾದ ಸುದ್ದಿ ಹಾಕ್ಲಿಕ್ಕೆ ಹೋಗಿ ಅದೇ ನಂತರ ಅನ್ಕೋಳೆ ಹೋಗ ಯಾರ ಕ್ಲಾಸ್ ಅಕೌಂಟ್ಸ್ ತುಳು ಮಾತಾಡಿದಾಗ ಅಕೌಂಟ್ಸ್ ಡೌಟ್ ತುಳುಪೇ ಕೇಳುದು ಅಂತ ನಿಖಿಲಕ್ಕೆ ಬರು ಎಂಟು ತುಳು ಅರ್ಥ ಎಂಟು ತುಳು ಅರ್ಥ ಹೋಗ ಎಲ್ಲ ನೆರೆಗೆ ಕೊಡು ನಿಖಿಲ ನೆರೆಗೆ ಕೊಡು ಕೊಡು ಅರ್ಥ ನಮ್ಮ ಸುಳ್ಳು ಅಂತ ಇದನ್ನ ಹಾಕಿ ಇದು ಹೆಚ್ಚಿನ ಅಡೆತಡೆ ಇತ್ತಿಲ್ಲ ಹೆಚ್ಚಿನ 2 3 ಸರಿ ಯೋಜನೆ ಒಂದು ಅನ್ನೋದು ಅಣ್ಣ ಸುರು ಆಗ್ತದೆ ಈ ಕಾಲೇಜ್ ಒಂದು ಸುರು ಮಾಡ್ಕೋಗ ಒಕ್ಕ ಇದು ಒಂದು ಸಮ ಬರ್ತಾರೆ ಅಂತ ಹೋಯ್ ಏನು ಕಮೆಂಟ್ ಅವ್ರು ಅದು ಹೇಳುತ್ತೆ ಮಾತ್ರ ಹೇಳಬೇಕು ಸುರು ಮಾಡ್ಕೊಂಡೇ ತೊಂದರೆ ಆಗ್ತದೆ. ಬರ ಸುರು ಆಂಡ ಒಕ್ಕ ಮಾತಗಳು ನೂಕುದ ದಾದಾಂಗ ಮಾತ್ರ ಸುರುವೇ ಆಗಿ ನನ್ನ ಮಾತ್ರ ಜೋಕ್ಲೆ ಸುರು ಆಗಿ ಮಂಡ್ಯ ನಮ್ಮ ಚಂದ್ರಶೇಖರ್ ಸರ್ ಸರ್ ರಟ್ಟು ಬ್ಯಾಚ್ ಮಾಡ್ಕೊಡಾಕೊಂಡು ನನ್ನ ಬಾರಿ ದೂರದ ರಿಮಾಂಡ್ ಉಂಟು ಉಪ್ಪಡು. ಆರಂಭ ಶೂರತ್ವ ಅವರಲ್ಲಿ, ಆರಂಭ ಶೂರತ್ವ ಅವರಲ್ಲಿ. ನಮ್ಮ ನೆಕ್ಸ್ಟ್ ಬರ್ತ ನಮ್ಮ ಬೊಕ್ಕ ಬರ್ಪಿನ ಹಾಕ್ಲಿಕ್ಕೆ ಎಡ್ಡೆ ಮಾದರಿ ಅವರು ಹೊಂದದೆ ಬೊಕ್ಕರ ಮಾದರಿಗೆ ಸೊನ್ನೆ ಸಂದದ್ದು. ಜೋಕ್ಲೆ, ಈ ಕೊಲ್ಲುದ ರೀತಿಯಲ್ಲಿ ಈ ಒಂಜಿ ಭಗವನ್ ಕಲ್ಪಲೆ ಕಾರಣಂದಾಗ ತುಳು ಗೊತ್ತಿತ್ತು ನಾನು ಸಾರ ಸಾರ ಜನ ಇತ್ತಿನಂದದ, ತುಳುದ ಲಿಪಿ ಗೊತ್ತಿತ್ತು ನಾನು ಸುಮಾರು ಜನ ಇಕ್ಕೆ. ಅನಂತರ ನಮ್ಮ ಈ ತುಳು ಒಪ್ಪಿಗೆ ಕುಡೊಂಜಿ ಕೊಲ್ಲುದ ಒಂಜಿ ಪುಷ್ಪನ ಅರ್ಪಣೆ ಮತ್ತೊಂದು ಒಂದು ಹೆಮ್ಮೆ ಮಾತ ವಿದ್ಯಾರ್ಥಿಗಳಿಗೆ ಉಪ್ಪಡೆ. ಈ ಒಂಜಿ ಕ್ಲಾಸ್ ಬಾರಿ ಕೊಲ್ಲುಡ ಆವಡೆ. ನನ್ನ ದುಂಬುಗು ಈಗ ಸರ್ಟಿಫಿಕೇಟ್ ಕೊಟ್ಟಿನ ಕಾರ್ಯಕ್ರಮ ಬಾರಿ ಕೊಲ್ಲುಡ ಆವಡೆ. ಆಶಯ ಅಂತಂದು ಎಲ್ಲ ರಡ್ಡ ಪಾತ್ರ ಸ್ವಲ್ಪ.